ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗಂಟೆ ಆತನೇ ಎಡ್ಮ ರಪ್ಪ ವಿತರಣೆ ನಿಲ್ಲೊಕ್ಕಿಲ್ಲ 2ನೇ ದಿನ ಅಂಚ ಕೋಡೆ ಗೃಹ ಪ್ರವೇಶದ ಕೆಲವು ಕ್ರಮ ಆತುಜಿಯವು ಇನಿ ಅಂಚ ಬೇಗ ಬರ್ರೆ ಬಂಡೇರ ಅಂಚ ಇತ್ತ ರಪ್ಪ ಪಿದಾಡಿನಿ ಬೊಕ್ಕ ಅಲ್ಲಿ ಕ್ರಮ ಪುರ ಆಯ್ ಬೊಕ್ಕ ಬತ್ತದು ಕೂಡ ಪಿದಾಡು ಪೋಪಿನಿ. ನಮೋ ಅನಂತಾಗ್ರಮೂರ್ತಿ ಹಿಂದೂ ಸಂಪ್ರದಾಯ ಪ್ರಕಾರ ನಮಗೆ ತುಳಸಿ ಪಂಡಿತರ ಪ್ರಧಾನ. ತುಳಸಿ ಇಲ್ಲದ ಪೂಜೆಯನ್ನು ಹರಿಕೊಳ್ಳಲ್ಲ. ದೇವಿಯನ್ನು ಪೂಜೆ ಮಲ್ಕೊಡೋದಾಗಲ್ಲ. ತುಳಸಿ ಪೂಜೆ ತುಳಸಿ ಗಿಡ ಬೋಡೆ ಎಂದು ಸಾಕ್ತಾರೆ. ತುಳಸಿ ದೇವಿ ಹಿರಿಯಂಡಲ ಓಡು ಕಡೆ ಅಂತ ತುಳಸಿನ ದೀಪ ದೀಪ ಸರಿಜ ದೀಪ ಅಲ್ಲುಂಡ ಲೈಟಾ ಕಡಿ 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 ಆಯಂ ದ್ವಾರೆ ಸ್ಫೋಟೆ ಸ್ಫ ಜಹಿ ಜಹಿ ಶಾಸ್ತ್ರಂ ಗಾನಬಂಧಂ ದಹ ದಹ ನರಸಿಂಹ ಸತ್ಯ ವೀರ್ಯಾಯಿತಂ ಮೇ ಉದೀರ ಓಂ ಉಗ್ರಮೀರ ಮಹಾವಿಷ್ಣು ದುರಂತಂ ಮೃತಂ ನನ್ನ ಕೂಡ ಸಿದ್ಧಿಲತ್ತು ಓಂ ದೀಪ ಮುಟ್ಟದಲ್ಲಿ ಕುಟುಂಬದಲ್ಲಿ ದೀಪದ ಬರ್ತಿದೆ ಇವಲ್ಲ ಪಾಪ ನಿದ್ರೆ ಅದು ಬೇಡ ಬೇಗ ಬಾರಮ್ಮ ಪೇರು ಬಿತ್ತು ಬೇಗ ಬಾ ಕೋಲ್ಡ್ ಆತು ಕೋಲ್ಡ್ ಸಕ್ಕರೆ ಸಕ್ಕರೆ ಉಟ್ಕ ಬರೋದು ಬೊಕ್ಕ
ಬನ್ನಿ ಭಾಗ್ಯದಲಕ್ಷ್ಮಿ ಚಿಕ್ಕಿ ಬಂದ್ರಿ ಬರೋದಿಲ್ಲ ಚಿಕ್ಕಿ ಬನ್ನಿ ಬೇಗ ನಿಗಲ ಬನ್ನಿ ಬಾಯ್ತು ಲಕ್ಷ್ಮಿಗೆ ಒರಿಪು ಕೇಟುಕೊಂಡು ಅಂದು ಗೋಡನೆ ಮಾಡುತ್ತೆ ಪೂರ ರೆಡಿ ಆವೊಂದುಂಡು ಪೂತ ಡೆಕೋರೇಷನ್ ಮಲ್ತೊಂದುಲ್ಲೆರ್ ಆಲ್ಮೋಸ್ಟ್ ಅವನ್ ಬತ್ತಂಡು ತಿಂಡಿ ತಿಂಡಿ ಓಕೆ ತಿನ್ನದು ಮಾಡಲಿ ಬಾಡ ತರವೇನು ಫಸ್ಟ್ ಚಾ ಕ್ಯಾಟ್ರಿಸ್ತಾರೆ ಸೂರ್ಯ ಯಾವ ಒಂಚೂರು ಮಾಡಲಿ ಬಿಡೇದ್ಯಾತ ಮಾಡೋದು ಚಾ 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 ಫುಲ್ಲು ಕೊರ್ಲಿ ತುಲಿ ಡೆಕೋರೇಷನ್ ರೆಡಿ ಆಡು ಮಸ್ತ್ ಪೊರ್ಲಾಂಡು ಅವ್ರು ಫಸ್ಟ್ ಟೈಮ್ ಮಲ್ಪೊಂದಿಗೆ ಆಂಡ್ ಮಸ್ತ್ ಶೋಕ್ ಆಗ್ತಂಡು ಇಂಕ ರಿಟರ್ನ್ ಇಲ್ಲಾಗ ಬತ್ತ ಆಯುಷ್ ರೆಡಿ ಆವೊಂದುಲ್ಲೆ ಅರ್ಧ ಹೇರ್ ಕಟ್ಟಿಂಡು ಇತ್ತೆ ಪಿದಾಡೋಡು ಎನ್ನ ಸಾರಿ ರೆಡಿ ಮಲ್ದಿ ಇತ್ತಡ ಓಕೆ ಪಿದಾಡಿ ಬಪ್ಪತ್ತೆ ಏರ್ ಕಡಿತು ವಿಕಾಸ ಕತೆ ಒಂದುಂಡು ಒಂದು ಎನ್ನ ಹಸ್ಬೆಂಡ್ನ 3 ಜನ ಅಕ್ಕನಗಲು ಕತೆ ಪುರ ಅದು ಪೂಜೆ ಅವನು ಬಂದ್ನಾಗನೇ ಭಜನೆಗಳು ಬರ್ತೇರು ನನ್ನ ಭಜನೆ ಬೇರೆಗಲು ಒಂದು ಪುರ ಎನ್ನ ಅಮ್ಮನ ಫ್ಯಾಮಿಲಿ ಅಮ್ಮ ಅಕ್ಕ ಬಾವ ಮಿಕ್ಕಿ ಅತ್ತಿಗೆ ಅಣ್ಣನಾಗ ಪುರಲ್ಲೇರು ಒಂದು ಎನ್ನ ಅಕ್ಕ ಪೂರ ವೀಡಿಯೋಲ ನಿಗಲು ತೋದುಪ್ಪುವಾರು ಎನ್ನ ಹಸ್ಬೆಂಡಾಗಲ್ಲ ಫೋಟೋಶೂಟ್ ಮಲ್ತೊಲ್ಲೇರು ಅಂಚನೆ ಒಂದು ವೀಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದಿಲ್ಲೆ ದಯಪಂಡ ಕೆಲವು ವೀಡಿಯೋ ಇಂಕ ಕೆಪ್ಪೆರೆಗೆ ಆಯ್ಚಿ ಕೆಲವು ಆರ್ಗೆದ್ದು ಅರ್ನ ಮೊಬೈಲ್ ಉಂಡವು ಕೆಲವು ಸೆಂಡ್ ಆತಜಿ
ಅಂಚ ಇತ್ತಿನ ಇದು ವೀಡಿಯೋ ಪಾಡಲ್ಲ ನಿಗಳಿಗೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಅಂಚನೆ ಶೇರ್ ಮಾಡ್ರಿ.